ನಿಗಲೇ ಗೊತ್ತುಂಡೆ ತಾರೈ ಬೊಕ್ಕ ಕುಡ್ಲಾಡ್ ಮಸಾಲೆಲು ಅರ್ಬಿ ಬೊಕ್ಕ ಪೋರ್ಚುಗೀಸ್ ಸೇರ್ನ ಒಟ್ಟುಗು ಬೇರೆ ಮಲ್ಪನಗ ಅದಗಾಡ್ದಿಂಚಿ ಬೈದನ್ಗೆ ಅಂಚನೆ ತಾರೈದ ಪೇರು ಬೊಕ್ಕ ಮಸಾಲೆ ಇತ್ತೆ ಕುಡ್ಲದ ಮಾತ ಅಟ್ಟಿಲಿಡು ಉಪ್ಪುಂಡೆ ಇನಿಯಾನ್ ಮಲ್ತೊಂದುಲ್ಲೆ ಕುಡ್ಲದ ಫೇವ್ರೆಟ್ ಡಿಶ್ ಕೋರಿ ಗಸಿ ವಿತ್ ಮೈ ಸ್ಪೆಷಲ್ ಇಂಗ್ರೀಡಿಯಂಟ್. ನಮಸ್ಕಾರ, ಯಾನ್ ಶ್ರಿಯಾ ಶೆಟ್ಟಿ, ಬೂಕೋ ಇಂಡಿಯಾದ ಶೆಫ್ ಅಂಚನೆ ಫೌಂಡರ್ ಆದುಲ್ಲೆ. ಇನಿ ಯಾನಿರೆಗ್ ತುಳುನಾಡ್ದ ಬೇತೆ ಬೇತೆ ಡಿಶ್ ಮಲ್ತು ತೊಜಪಾವರೆ ಉಲ್ಲೆ. Okay, so first nama start malpuga with the most special ingredient, MAGGI Coconut Milk Powder. Undu nama cooking bari sulabha malpuni. It is a super simple way to make a coconut milk in larger quantities also and super fast as well. Hygienic spray drying technique use maltudu. Undu tare perda powder ready maltundu and every time it is same consistency, same taste korpundu. So we will start by making this powder first and it is super easy because ಪೌಡರ್ ಗೆತ್ತೊನ್ಲೆ ನೀರು ಪಾಡ್ಲೆ ಮಿಕ್ಸ್ ಮಲ್ಪುಲೆ ಇದನ್ನ ತಾರಿದ ಪೇರ್ ರೆಡಿ ಆಂಡ್ ಇರೇಗ್ ಬೋ ಕನ್ಸಿಸ್ಟೆನ್ಸಿ ಬೋರ್ಡು ಅವು ಇರೇಗ್ ಮಲ್ಪೋಲಿ ತೆಲು ಪೇರ್ ಬೋರ್ಡ್ ಇತ್ತಂಡ 1:4 ಪೌಡರ್ ಇಸ್ ಟು ವಾಟರ್ ದ ರೇಷಿಯೋ ಗೆತ್ತೊನ್ಲೆ ಇರೇಗ್ ದಪ್ಪ ಪೇರ್ ಬೋರ್ಡ್ ಇತ್ತಂಡ 1:1 ಪೌಡರ್ ಆ್ಯಂಡ್ ವಾಟರ್ ದ ರೇಷಿಯೋ ಗೆತ್ತೊನ್ಲೆ ಯಾನ್ ನೆಕ್ಕಿತ್ತೆ ಮಿಕ್ಸ್ ಮಲ್ತೊಂದುಲ್ಲೆ ಪೌಡರ್ ಗೆತ್ತೊಂಡೆ ಚೂರ್ ಇನ್ನಾಗ ರೂಮ್ ಟೆಂಪ್ರೇಚರ್ ನೀರು ಗೆತ್ತೊಂದು ಜಾಸ್ತಿ ಬೆಚ್ಚಲ ಉಪ್ಪರೆ ಬರಲಿ ಚೌಲಿಲ ಉಪ್ಪರೆ ಬರಲಿ ಅದಕ್ಕೆ ನಮ್ಮ ಆ್ಯಡ್ ಮಲ್ತೊಂದು ಮಿಕ್ಸ್ ಮಲ್ತೊಂದು ಪೋಪ ಇನ್ನಾಗ ಈಗ ಸಿಂಪಲ್ ತಾರೆದ ಪೇರ್ ಮಲ್ಪರೆ ಯಾನ್ ಏಪಲ ಏನದು ಇತ್ತಿಜಿ ನೆಕ್ ತಾರೈ ಪುಡ ಪುನ ಪಿರೇವುನ ಪುಂಟುನ ದಾಲ ಬೇಲೆ ಇಜ್ಜಿ ಒಂದು ಬಾರಿ ಸುಲಭ ಆಪುಂಡು ಇರ್ ನೀರ್ ಪಾಡ್ಲೆ ಪೌಡರ್ ಪಾಡ್ಲೆ ಮಿಕ್ಸ್ ಮಲ್ಪುಲೆ ಇರ್ನ ತಾರೆದ ಪೇರ್ ರೆಡಿ ಆಪುಂಡು ಚೂರ್ ಜಾಸ್ತಿ ನೀರ್ ಪಾಡ್ವೆ ನೆತ್ತ ಬೆಸ್ಟ್ ವಿಶೇಷ ಅದಾದೆ ಇನ್ನಾಗ ನೆಟ್ ಸ್ಪಾಯ್ಲೇಜ್ ಆಪುಜಿ ವೇಸ್ಟೇಜ್ ಆಪುಜಿ ಇರ್ ತಾರೆದ ಪೇರ್ ಮಲ್ತಿ ಬೊಕ್ಕ ಇರೇಗ್ ನೆಕ್ ಸೀಲ್ ಮಲ್ತಿದ್ದಿಲ್ಲೆ 15 ತಿಂಗಳು ಮುಟ್ಟ ನೆಕ್ ದಾಲ ಆವಂದು. And I feel for the chef community, this is definitely a game changer because when we make it in larger quantities, nama mast quantity malpanaga, mast janakligu atil malpanaga, undu bari sulabha appini, nama time la mast save apundu. And I love using this. Itte nama tarida pir ready and we will move on to making the dish. Kori Gassi da masale malpare, ireg undu pura ingredients bodav. ಸೊ ನಮ್ಮ ಸುರುಟ್ ಸ್ಟಾರ್ಟ್ ಮಲ್ಪುಗ ಚಿಕನ್ ಮ್ಯಾರಿನೇಟ್ ಮಲ್ತದು ಮಸ್ತ್ ಸಿಂಪಲ್ ಮ್ಯಾರಿನೇಷನ್ ನೆಕ್ ಚೂರು ಉಪ್ಪು ಮುಂಚಿ ಮಂಜೋಲ್ದ ಪೊಡಿ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಮಾಡ್ದು ನಮ್ಮ ಮಿಕ್ಸ್ ಮಲ್ತದು ಸೈಡೆಡ್ ದೀಪ. ವಿ ಬೇಸಿಕ್ಲಿ ಡೂ ದಿಸ್ ಜಸ್ಟ್ ಸೊ ದ್ಯಾಟ್ ಆಲ್ ದ ಫ್ಲೇವರ್ಸ್ ಆ್ಯಂಡ್ ದ ಚಿಕನ್ ಇಸ್ ಆಲ್ಸೋ ಸೀಸನ್ಡ್ ರಿಯಲಿ ವೆಲ್ ಆ್ಯಂಡ್ ಇಟ್ ಗೆಟ್ಸ್ ಇನಫ್ ಟೈಮ್ ಟು ಮ್ಯಾರಿನೇಟ್ ಆ್ಯಂಡ್ ಸೋಕ್ ಇನ್ ಆಲ್ ಆಫ್ ದ ಅದರ್ ಫ್ಲೇವರ್ಸ್ ದಟ್ ವಿ ಆ್ಯಡ್ ಟು ಇಟ್. ಒಂದು ಕೋರಿದ ಗಸಿ ಇನ್ನಗ ನಮ್ಮ ತುಳುನಾಡ್ದ ಮಾತಲ ಜೋಕುಲು ಎಲ್ಲಿಡ್ದಿಂಚಿ ತಿನ್ನೊಂದು ಮಲ್ಲ ಹತ್ತೇರು. ಯು ಟಾಕ್ ಅಬೌಟ್ ಕೋರಿ ರೊಟ್ಟಿ ಟು ಎನಿ ಮ್ಯಾಂಗ್ಲೋರಿಯನ್ ಆ್ಯಂಡ್ ದಿಯರ್ ಫೇಸ್ ಇಸ್ ಗೋಯಿಂಗ್ ಟು ಲೈಟ್ ಅಪ್ ವಿತ್ ಹ್ಯಾಪಿನೆಸ್. ಸೊ ನೌ ದಿಸ್ ಮ್ಯಾರಿನೇಷನ್ ಇಸ್ ಡನ್. ನೆಕ್ಸ್ಟ್ ವಿ ಆರ್ ಗೋಯಿಂಗ್ ಟು ಸ್ಟಾರ್ಟ್ ಬೈ ರೋಸ್ಟಿಂಗ್ ಆಲ್ ದ ಸ್ಪೈಸಸ್ ಫಾರ್ ದ ಮಸಾಲ. ನಮ್ಮ ಉರುಡು ಕೋರಿ ಮಲ್ಪನಗ ನಮ್ಮ ಹೆಚ್ಚದ ಘೀಯೇ ಯೂಸ್ ಮಲ್ಪುನು ಮಾತ್ರ ಇನ್ನು ದೊಡ್ಡ ಬನ್ನೊಂದಿತ್ತೇರು ಕೋರಿದ ಗಸಿದ ಅರೇಪ್ ಮಲ್ಪನಗ ತಾರೈದ ಎಣ್ಣೆಡು ರೋಸ್ಟ್ ಮಲ್ತುಂಡ ಬೇತನೆ ಕಮ್ಮನೆ ಬರ್ಪುಂಡು ನಾನು ಅದಗಾಡ್ದಿಂಚಿ ಒಂದೇ ಮಲ್ಪುನು. And start with the chilies. Gundu chili netta kammane banna mutta nama neck roast malpuva chur time tagundu but patient uppule. The chilies are now well roasted. We're going to move it on to a plate on the side and roast the rest of the spices. Nama kothambari nettu padrevalla a few peppercorns and we are going to roast that until it's nice and fragrant. Nettu mettela popundu matra nama last it padva ಬಿಕಾಸ್ ಮೆತ್ತೆ ಮಸ್ತ್ ಬೇಗ ಬರ್ನ್ ಆಪುಂಡು. ಮತ್ತೆ ಒಂದು ಲೈಕಡೆ ರೋಸ್ಟ್ ಆ್ಯಂಡ್ ಫ್ಲೇಮ್ ಆಫ್ ಮಲ್ತದು ಯು ಆ್ಯಡ್ ಯುವರ್ ಮೆಥಿ ಸೀಡ್ಸ್. ದಟ್ಸ್ ಇಟ್. ಇತ್ತೆ ಎಂಕಲ್ನ ಸ್ಪೈಸಸ್ ಲೈಕಡೆ ರೋಸ್ಟ್ ಆತುಂಡು ನಮ್ಮ ಇತ್ತೆ ಬೇತೆ ಪೂರ ಐಟಮ್ಸ್ ಒಟ್ಟಿಗೂ ನೆಕ್ ಗ್ರೈಂಡ್ ಮಲ್ತದು ಲೈಕ್ ದ ಪೇಸ್ಟ್ ಮಲ್ಪರೆ ಅಲ್ಲ. ಫಸ್ಟ್ ವಿಲ್ ಆ್ಯಡ್ ದ ರೋಸ್ಟೆಡ್ ಸ್ಪೈಸಸ್, ಅ ರಾ ಆನಿಯನ್, ಅ ಫ್ಯೂ ಕ್ಲೋವ್ಸ್ ಆಫ್ ಗಾರ್ಲಿಕ್, ಒಕ್ಕ ಪಿರೆ ದಿನ ತಾರೈ. ಆಲ್ಸೋ ಆ್ಯಡ್ ಸಮ್ ಪುಲಿ. ನಮ್ಮ ಮಸಾಲೆ ರೆಡಿ ಆ್ಯಂಡ್ ಪರ್ಫೆಕ್ಟ್ಲಿ ಗ್ರೌಂಡ್ ಇಂಟು ಅ ಫೈನ್ ಪೇಸ್ಟ್ ಒಕ್ಕ ಸಣ್ಣ ಹತ್ತುಂಡು ಇತ್ತೆ ನಮ್ಮ ಗಸಿ ಮಲ್ಪರೆ ಸ್ಟಾರ್ಟ್ ಮಲ್ಪುಗ. ಮತ್ತು ಫಸ್ಟ್ ಐಟಮ್ ಪೂಪಿನ ಇನ್ನಗ ನೈ ನಮ್ಮ ನೆಟ್ಟು ಬೇ ಲೀಫ್ ಒಕ್ಕ ಸಿನಿಮನ್ ಆ್ಯಡ್ ಮಲ್ಪುವ. ದ ಸ್ಪೈಸಸ್ ಆರ್ ಸಿಸ್ಲಿಂಗ್ ನೈಸ್ಲಿ
ಆ್ಯಂಡ್ ನಾವು ವಿ ಆರ್ ಗೋನ್ ಟು ಆ್ಯಡ್ ದಿ ಅನಿಯನ್ಸ್ ಟು ಇಟ್. ಆ್ಯಂಡ್ ಒಂದು ನಮ್ಮ ಪಿಂಕ್ ಅನ್ನ ಮುಟ್ಟ ಸಾಟೆ ಮಲ್ಪ ಮಸ್ತ್ ಜನ ಕುಲ್ ಬ್ರೌನ್ ಅನ್ನ ಮುಟ್ಟ ಮಿಕ್ಸ್ ಮಲ್ಪೇರು. ಬಟ್ ಕೋರಿದ ಗಸಿಗೆ ಯು ಜಸ್ಟ್ ವಾಂಟ್ ಟು ಸಾಟೆ ಇಟ್ ಅಂಟಿಲ್ ಇಟ್ ಈಸ್ ನೈಸ್ ಆ್ಯಂಡ್ ಪಿಂಕ್. ನಾವು ದ್ಯಾಟ್ಸ್ ಬ್ಯೂಟಿಫುಲಿ ಸಾಟೆಡ್. ನಮ್ಮ ಇತ್ತೆ ಚಿಕನ್ ಪಾಡ್ವನಿಕ್ ಚಿಕನ್ ಪಾಡ್ದು 2 ನಿಮಿಷ ಮುಟ್ಟ ಒಂಚೂರು ಮಿಕ್ಸ್ ಮಲ್ತು ಒಂದು ಕೋಲೆ ಒಂದು ಆಯ್ ಬೊಕ್ಕ ಚಿಕನ್ದ ಪೀಸಸ್ ಒಂಚೂರು ಫ್ಲಾಟ್ ಮಲ್ಪರೆ ಟ್ರೈ ಮಲ್ಪುಲೆ ಅವು ಆಯ್ ಬೊಕ್ಕ ಒಂದು ಚಿಕನ್ದ ಮಸಾಲ ನೆಕ್ ಆ್ಯಡ್ ಮಲ್ಪುವ ಒಂದು ಸ್ಪ್ರೆಡ್ ಮಲ್ತದು. ನಮ್ಮ ಈತ ಮಿತ್ತು ಲಿಡ್ ಪಾಡ್ದು ಒಂಜಿ 15 ನಿಮಿಷ ಮುಟ್ಟ ಒಂದು ಬಯ್ಯಾರೆ ಬುಪ್ಪ ಮತ್ತು ಒಂದು ಸ್ಲೋ ಗ್ಯಾಸ್ ಇಡು 15 ನಿಮಿಷ ಮುಟ್ಟ ಬಯ್ಯಾಡು ಬೊಕ್ಕ ನಮ್ಮ ಬತ್ತು ತೂಕನೆ 15 ನಿಮಿಷ ಆಂಡು ಇತ್ತೆ ನಮ್ಮ ಡಿಶ್ಗೆ ಒಂಚೂರು ಚೆಕ್ ಮಲ್ಪುಗ ರೆಡಿ ಆತಂಡ ಇಜ್ಜ ಮತ್ತು ಶೋಕದ ಕಂಬನೆ ಫುಲ್ ಕಿಚನ್ಗೆ ಬರೋದುಂಡು. ಇತ್ತೆ ನಮ್ಮ ತೆಲ್ಪು ಪೇರ್ ಇತ್ತಿನ ತಾರೆದ ಅವು ಆ್ಯಡ್ ಮಲ್ಪರೆ ಉಲ್ಲ ಒಂದು ಇಲಾಯಿ ಕಡೆ ಮಿಕ್ಸ್ ಮಲ್ಪುಗ. ಆ್ಯಂಡ್ ದೆನ್ ವಿ ಆರ್ ಜಸ್ಟ್ ಗೋನ್ ಟು ವೇಟ್ ಫಾರ್ ದಿಸ್ ಟು ಕಮ್ ಟು ಅ ಬಾಯ್ಲ್. ಒಂದು 15 ನಿಮಿಷ ಮುಟ್ಟ ಬೇಯಾಡು. ಓಕೆ, ಸೊ ದಿಸ್ ಈಸ್ ಪರ್ಫೆಕ್ಟ್ಲಿ ಕುಕ್. ನಾವು ವಿ ಆರ್ ಜಸ್ಟ್ ಗೋನ್ ಟು ಚೆಕ್ ಇಟ್. ಒಂದು 15 ನಿಮಿಷದ ದಿಂಚಿ ಬೈಯೊಂದುಂಡು ಚಿಕನ್ ಕುಕ್ ಆತಂಡು ಸರಿ ಪೂರ ಮಸಾಲೆಲ್ಲ ಲೈಕ್ಡೆ ಕುಕ್ ಆತಂಡು. ದಟ್ ಈಸ್ ಯು ಆರ್ ಗೋನ್ ಟು ಆ್ಯಡ್ ದ ಥಿಕ್ ಕೋಕೋನಟ್ ಮಿಲ್ಕ್ ಟು ದಿಸ್. ಚೂರು ಮಿಕ್ಸ್ ಮಲ್ಪಲೆ ಗ್ಯಾಸ್ ಫಾಸ್ಟ್ ಮಲ್ಪರೆ ಪೋರ್ಚಿ ಮತ್ತು ಈ ಸ್ಟೇಜ್ ಇಡು ಇರ್ತೂಲೆ ಇರೇಗ ಒಂಚೂರು ಉಪ್ಪು ಪಾಡ್ರೆ ಎತ್ತಂಡ ಮುಂಚಿದ ಪುಡಿ ಪಾಡ್ರೆ ಎತ್ತಂಡ ಪುಲಿ ಪಾಡ್ರೆ ಎತ್ತಂಡ ಅವು ಪೂರ ಪಾಡೋಲಿ ಅಡ್ಜಸ್ಟ್ ಮಲ್ಪೊಲಿ ಆಯ್ತಾ ಸೀಸ್ನಿಂಗು. ಆಲ್ರೈಟ್, ಸೊ ಇಟ್ಸ್ ಟೈಮ್ ಟು ಚೆಕ್ ದ ಗಸಿ. ವಾವ್, ಒಂದು ರೆಡಿ ಆತಂಡು. ನಮ್ಮ ಚಿಕನ್ಲ ಬಾರಿ ಶೋಕಡೆ ಕುಕ್ ಆತಂಡು ಪರಿಮಳ ಬರೋದುಂಡು. ಇತ್ತೆ ನಮ್ಮ ಡೈರೆಕ್ಟ್ ನೆಕ್ ವೆಸಲೆಡ್ ಪಾಡ್ಗ. ದ ಚಿಕನ್ ಹ್ಯಾಸ್ ಆಲ್ಸೋ ಪರ್ಫೆಕ್ಟ್ಲಿ ಕುಕ್ಡ್ ಆ್ಯಂಡ್ ಆ ಕರಿ ಈಸ್ ರೆಡಿ ವಿತ್ ಅ ಬ್ಯೂಟಿಫುಲ್ ಆರೆಂಜ್ ಕಲರ್. ಎನ್ನ ಲೆಕ್ಕೊಡು ತುಳುನಾಡ್ದ ಮಾತ ಜೋಕುಲ್ ಕೋರಿ ರೊಟ್ಟಿ ತಿಂದೇ ಮಲ್ಲಾತೀನಿ. ಒಂದು ಎನ್ನ ಒಳ್ದ ಫೇವ್ರೆಟ್ ಡಿಶ್ ಇಲ್ಲಾಡು ಬೌಲ ಗೌಜಿ ಗಮ್ಮತ್ ಉಪ್ಪಾಡು ಅವು ಐಟು ಕೋರಿ ರೊಟ್ಟಿ ಇಜ್ಜಿಡ ಅವು ಫಂಕ್ಷನ್ ಇನ್ಕಂಪ್ಲೀಟ್ ಆಪುಂಡು. ಈರೆಂಕ್ ನಿದ್ರೆಲ್ಲ ಲಕ್ಕದು ಕೊರಿಯಾಡ ಯಾನ್ ಕೋರಿ ರೊಟ್ಟಿಗೆ ಅಂದೇ ಪನ್ಪೆ ಆ್ಯಂಡ್ ಇಂಕ್ ಇರೇಕ್ ಪಂದ್ರೆ ಉಂಡು ಆಪಿನಾಡ್ದು ಬೇಗ ಇರ್ಲ ಒಂದು ಟ್ರೈ ಮಲ್ಪುಲೆ.